ದೈವಲ್ನ ಕಾರ್ಣಿಕ ಒಡೆ ಮುಟ್ಟ ಕೇಂದ್ರ ಯಾನ ಮುರಣಂಜಿ ಕಲ್ಮಾಡಿ ಬನ್ಪುನಂಚಿನ ಜಾಗುಡು ಬಗ್ಗು ಮುಂಡ ಬನ್ಪುನಂಚಿನ ಒಂಜಿ ಜಾಗುಂಡು ಬಗ್ಗು ಮೊಯಿಲ್ ದಿನ ಬೆರಿಗೊಂಡುದು ಬತ್ತಿನಂಚಿನ ಪಂಜುರ್ಲಿ ದೈವ ಅಲ್ಪ ಉಂಡು. ಅಲ್ಪದವರಿ ಹಿರಿಯರು ಪ್ರಾಯದಾರ ಬನ್ಪುನಂಜಿ ಕದೆಗೇಂಡ ಇಂಕ್ ಮೇಯ್ ಕೊಕ್ಕಿರನಾರ್ ಬನ್ಪೆರೆ. ದೈವದ ಕಾರ್ಣಿಕ ಒಡೆ ಮುಟ್ಟ ಕೇಂದ್ರ ದೈವಸ್ಥಾನ ಉಲ್ಪತ್ತಿನ ಒಂಜಿ 100-200 ಮೀಟರ್ ಅಕಾರಡು ಒಂಜಿ ಇಲ್ಲಡು ಒಂಜಿ ಮರಣ ಆಂಡಿಗೆ ಇಲ್ಲಗ ಬೆನ್ರೆಪ್ಪುನಂಚಿನ ಒರಿ ಏಕೈಕ ಆಧಾರ ಒಂಜಿ ಅರ್ಧ ಪ್ರಾಯಡು ಕರಿದು ಪೋತೆ ಇಡೀ ಇಲ್ಲಡ ಮಾತ ಗೊಬ್ಬೆ ಒಂದುಂಡು ಜಗಲಿಡು ಪುನಃ ಒಂದುಂಡು ಇಲ್ಲದ ಮುರು ಉಲೈ ಮುರಿಯ ಆ ಪೊರ್ತುಡು ಸಂಕ್ರಾಂತಿದ ದಿನ ಬಗ್ಗುಮುಂಡದ ಆ ಧರ್ಮದೈವ ಪಂಜುರ್ಲಿಗೆ ದರ್ಶನ ನಡೆತೊಂದುಂಡಿಗೆ ಮುಲ್ಪ ತಂಬಡದ ಶಬ್ದಕ್ಕೆ ಏನು ಅಲ್ಪಡ್ದಿಯರ ಮರಣದ ಇಲ್ಲಡದ ಪಾರ್ವತದ ಪಂಜುರ್ಲಿನ ಗಂಧಬತ್ತಿಯರಿಗೆ ಎಂಕಲ್ನ ಒಂಜಿ ಬಾಲಿನ ಒರ್ಪಾದು ಕೊರಡು ಒಂದು ಇಂಚಿಡು ಕಾಟಗೂರ್ದು ತಯಾರು ಮಲ್ದರಿಗೆ ಅಲ್ಪ ಉಲೈಡು ಜಗಲಿಡು ಪುನಃ ಉಂಡು ಇಲ್ಲಡು ಮುರಿಯ ಒಂದುಂಡು ಆ ಪೊರ್ತುಡು ಆ ಪಂಜುರ್ಲಿನ ಒಂಜಿರ ಗಂಧ ಬತ್ತೊಂದು ಪೋದು ಆ ಜೌದು ನಂಚಿದ್ನ ಜಬಡಾದೀತಿ ನಂಚಿದ್ನ ಪುನಃ ಅಂಚಿಂಚಿಡು ಮಾತ ದಾರೆ ದಾರೆ ಕಡ್ತದ ಮಾತ ಬೋಡು ಬೋಡಪ್ಪನ ಕ್ರಮ ಮಲ್ತದೀತರಿಗೆ ಅಲ್ಪ ಜಬಡಾದಿನ ಆ ವ್ಯಕ್ತಿಗೆ ಗಂಧ ಪಾಟ್ ನೆಲ್ಪ ಆ ವ್ಯಕ್ತಿ ಲಗದ ಕುಲ್ದಿನ ನಂಚಿದ್ನ ಘಟನೆ ಇತ್ತಿನ ತುಳುನಾಡದ ದೈವಾರಾಧನದ ಪರಂಪರೆ ಉಂಡು. ಕಡೆಗೆ ಕಾಟಕುದಾದ ಮಲ್ಪನೆಗೆ ಪನ್ಪೆ ಒಂಜಿ ಕೋರಿನ ಪಾಡ್ದು ಆ ಕಾಟದ ಶಾಸ್ತ್ರನು ಮುಗಿತೆರಿಗೆ ಈ ಕಥೆನ ಮುಲ್ಪ ದಾಯಕ ಬಂಡೆಯನ್ನು ಕೇಂದ್ರ ತುಳುನಾಡದ ದೈವಾರಾಧನೆ ದೇವತಾರಾಧನೆ ಒಂದು ಸಾಮಾನ್ಯದ ವಿಚಾರತ್ ಒಂದು ನಂಬುದ ನಾಯಕ ದೈವದ ರುಚಿ ಗೊತ್ತಿಗೆ ಕುದುರೆಗೆ ಕರ್ಪದ ರುಚಿ ಗೊತ್ತಿಗೆ ಅಂಚ ತುಳುನಾಡು ಬಂಡದಾಂಡ ಅಂಚಿತ್ತಿನ ಒಂಜಿ ಪರಮ ಪವಿತ್ರವಾಯಿನ ಮಣ್ಣು ಎಲ್ಲದ ದಿನ ಆದ್ಯ ಪಾಡಿದ ಈ ಪ್ರಕೃತಿ ದತ್ತವಾಯಿನ ಅಂಚಿನ ನೆಲಡ್ದು ಆದಿನಾಥೇಶ್ವರ ದೇವರ ನೆಂಚ ಬಂದವರ ಪೂಜ ಒವೇ ತುಳುನಾಡದ ದೈವಾಲಯದ ಮೂಲದ ಜಾಗೃತಿನ ಚಿನ್ನ ದೈವಲೆಲ್ಲ ಪಂದವರ ಪೂಜಿ ಪನ್ಪುನಂಚಿನ ಸತ್ಯ ನಮ್ಮ ತುಳುವೆರುಂದೇರು ತಿರಿಯೋಡು.